ತೋಡುದ ಈ ಎರಡು ಬೈಲುದ ನಡುಟು ತೋಜೊಂದುಂಡು ಒಂಜಿ ಮಲ್ಲ ಮುಳಿತ ಇಲ್ಲ. ಐತ ಕೈತಲೆ ಓಡುದ ಒಂಜಿ ಪೊಸ ಇಲ್ಲ. ಈ ಬೈಲುಡು ಪುಗರ್ತೆದ ಸಂಕಪ್ಪ ಮೂಳಿಯರ್ನ ಇಲ್ಲು ಅವು ದುಂಬು ಇತ್ತಿನ ಮಲ್ಲ ಮುಳಿತ ಇಲ್ಲ. ತೆನ್ಕಾಯಿ ಪುಡೆಟ್ಟು ಕಿದೆ ಕಿದೆಟ್ಟು ಕಾಲೇ ಬೊಲ್ಲೆ ಎರ್ಲು, ರಡ್ಡು ಬೊರಿಪುನ ಪೆತ್ತ, ರಡ್ಡು ಗಡಸಲು, ನಾಲು ಕಂಜಿ, ರಡ್ಡು ಪಾರಲು. ಕಿದೆ ನಿಲ್ಕೆ ಕೈ ಕಂಜಿ ದಿಂಜಿದಿತ್ತ. ಜಾಲ ಬರಿಟ್ಟು ಮಲ್ಲ ಬೈತ ಮುಟ್ಟೆ, ಜಾಲಡು ತುಪ್ಪೆ, ಬಾರಡ್ಪೆರೆ ಭರಕಲ, ಕೇನೋಪುನ ಪಡಿ, ಅರ್ಕಂಜಿದ ಮಂಡೆ, ತೌಡದ ಮರೈ, ಔಲೆ ಮೂಲೆ ಕಟುಪಾಡ್ದಿನ ಕಟ್ಟದ ಪೂಂಜೆರ್ಲು. ಜಾಲದ ನಡುಟ್ಟು ಮಣ್ಣು ಮೆತ್ತಿನ ರೊಂಧನದ ಕಟ್ಟೆ, ಪಿರಾಕದ ಮುಳಿತ ಇಲ್ಲಾಂಡದಾನೆ, ಗಟ್ಟಿದ ತರೆಕ ತಾಂಟುನ ದಾರಂದ, ಉಲಯಿ ಪೊಗ್ಗುನಗ ತರೆ ಬಗ್ಗಾದು ಪೊಗ್ಗೊಡು, ಚಿಣೆತ್ತ ಮೂಲೆಡು ಗೋಡೆಗೊರಗಾದು ದೀತಂಡು ಸಂಕಪ್ಪ ಚೆರ್ನ ದಂಟೆ, ಐತ ಒತ್ತ ಉಜ್ಜಿರು, ಚಿನೆ ಭಡ್ತನಗ ರಡ್ಡು ಬಾಜಿರದ ಕಂಬಲು, ಕಂಬದ ಅಡಿತ್ತ ಪೀಠ, ತರೆತ್ತ ಸಿಂಹದ ಮೋನೆ ತೂನಗನೆ ಮೇಯ್ ಇರ್ಮೆನಾಪುಂಡು. ಮಿತ್ತು ಮಲ್ಲ ಚಾವಡಿ, ಒಂಜಿ ಬರಿಟ್ಟು ಮರತ ಕಲೆಂಬಿ, ಕಲೆಂಬಿದ ಉಲಯಿ ಭಿನ್ನಿದ ಇಲ್ಲಡು ಬೊಡಾಯಿನ ಸುತ್ತಲು, ಸೇರು ಪಾವು ಭಲ್ಲ ಕಲಸೆ ಮುಡಿಕಲಸೆ ಮುಡಿಕಟ್ಟುನ ಕೋದಂಟಿ, ಮೊರಜದ ಉಂಡೆ, ಪೊಲಿಮಣೆ ಜಿಡ್ಡೆ ಉರಬಡು, ಪೊಣಕೆದ ಬಲ್ಲು ಕುತ್ತಲು, ಸೇಮೆದಡ್ಡೆದ ಮುಟ್ಟು, ಇಂಚ ಪಾಕ ಬಗೆತ ಸೊತ್ತುಲುಂಡು. ಕೂಡ ಅಚ್ಚೆರ್ನ ಪಣವುದ ಕರೆಜನಲ ಉಂಡು. ಐತ ಮಿತ್ತದ ಫಲೈ ಒಯ್ತದು ಚೌಕ ತುದು ಅಜ್ಜೆರು ಕುಲ್ಯರಿಂಡ ಬೊಕ್ಕ ಅರೆಮುಟ್ಟ ಏರ್ಲ ಪೋಪು ಲೆಕ್ಕ ಇಚ್ಚಿ. ಬಚ್ಚೆರದ ಹರಿಯಾಣಲ ಉಬ್ಬ್ಯರೆ ಪಡ್ಯಲ ಕೈತಲೆ ದೀವೊಂದು ಅಲ್ಪಡ್ದೆ ಇಲ್ಲದ ಪೂರ ಆರ ಭಾರ ನಡಪವಂದಿತ್ತೇರು. ಮಗನಕುಲು ದೂರದ ಬೊಂಬಾಯಿಗೆ ಪೋಯಿ ಬೊಕ್ಕ ಅಜ್ಜೆರು ಓಡುದ ಇಲ್ಲು ಕಟ್ಟಾಯಿರು. ದುಂಬುದ ಪರ ಇಲ್ಲಡು ಅರೆಣ 60 ನಾಣುಲ ಮರಮಲು ಗೋಪಿಲ ಒಲ್ಲೆರು. ನಾಣುನ ಬಡಿದಿ ಒಂಜಿ ಪೊಣ್ಣು ಮಗಲಿನ ಪೆದುದು ತೀರ್ದಳು. ಅಂಚನೆ ಗೋಪಿ ಅಲೆನ ಕೋಕೈ ಜೋರಾದು ತನ್ನ ರಡ್ಡು ಆಣು ಜೋಕ್ಲೆನ ಪತ್ತೊಂದು ಅಪ್ಪೆಲ್ಲಗೇ ಬತ್ತು ಸೇರ್ದಳು. ಅಂಚ ಅಜ್ಜೆರು ಅಕಲೆಗೊಂತೆ ಕಂಡ ಬೆನ್ನಿ ಕೊರ್ದು ಪೊಸ ಇಲ್ಲು ಕಟ್ಟೊಂದು ಉಪಾಯೊಡೈಪಿದಡಿಯರು. ನಾಣು ಉರಿ ಪೂಲ ಬಸವೆ ಆಯಗೆ ಬೆನಿಯರೆ ಮಾತ್ರ ಗೊತ್ತು. ಬೊಕ್ಕ ಒಯ್ತಲ ಯತೆ ಇಚ್ಚೆ ಮಗಲೊಡ್ತಿ ಉಲ್ಲಲು ಅಲಿನ ಶಾಲೆಗೆ ಕಡಪುರಡು ಬರವು ಕಲ್ಪಾವಡು ಪನ್ಪಿನ ಅಕಲೇ ಇಚ್ಚೆ. ಗೋಪಿನ ರಡ್ಡು ಆಣು ಚೋಕುಲು ಬರವು ಪಣಿ ಕಲ್ತಿರಂಡಲ ಅಕಲು ಪಣೀಲ ಇಚ್ಚೆ. ಗೋಪಿನನೇ ಕಾರ್ಬಾರು ಅಕಲಿಗೆ ನಾಣುನ ಮಗಲು ವಸಂತಿ ಬೇಲೆದಲೆಲಕ. ನಾಣು ಕಾಂಡಲಕ್ಕೊಂದು ದಪ್ಪೆರೆ ಪೋಯೆಂಡ ಬೊಕ್ಕ ಮಧ್ಯಾಹ್ನ ಒಣಸುಗೆ ಬರ್ಪುನಿ. ನಡುಟೊರ ಮಗಲು ವಸಂತಿ ತಂಜನ ತಿಳಿಪತ್ತೊಂದು ಪೋಪಲು. ಗೋಪಿನ ಯಜಮಾಂತಿಕೆಡು ಅಲೆಜೋಕುಲು ಉಮೇಸೆಲ ರಮೇಸೆಲ ಮಂತಿನನೆ ಸಮಾಂದಾಂಡ್. ವಸಂತಿ ಇತ್ತೆ 14 ವರ್ಷದ ಮಗಲು. ಮೇಯ್ಕೈ ಧಿಂಜಿದು ತೂನಗ ಪೊರ್ಲ ಕಂಟದ ಪೊಣ್ಣು. ಅಪ್ಪೆದಾಂತಿನ ಮಗಲಾಂಡಲ ಎಡ್ಡೆ ಗುಣ ನಡತೆ. ತೂಯಿನ ಬೇಲಿನ ಮಲ್ಪುನ ಅಲೆಗು ಅಂಚತ್ತು ಇಂಚಾಂದು ಪಂಡು ಕೊರಡುಂದೇ ಇಚ್ಚಿ. ಏತು ಬೇಲೆ ಮಲ್ತಂಡಲ ಮಾಮಿನ ಗುದ್ದು ಮಾತ್ರ ತತ್ತೊಂದಿಜ್ಜಾಂಡ್. ದೇವೆರುದಿ ಪೆರೆ ದುಂಬೆ ಲಕ್ಕದು ಕಿದೆಕ್ ಪೋಂಡ ರಡ್ಡು ಪೆತ್ತಲಿನ ಬುರಿದು ಅಂಬಿಗೂರುದು ಜಾಲಡ್ತದು ಸುರು ಆಪುನ ಬೇಲೆ ಕತ್ತಲೆ ಪೊರ್ತು ಕಂತಿನೆಟ್ಟಲ ಆ ಒಂದೇ ಉಪ್ಪುಂಡು. ಇತ್ತೆತ್ತೆ ಇಲ್ಲಡಿತಿನ ಈ ರಡ್ಡು ತುಂಡು ಜವಣೆರೆಗ್ ವಸಂತಿನ ಮಿತ್ತು ಕಣ್ಣು. ಆಲು ಅಂಚಿಂಚಿ ಪೋನಗ ಮೇಯ್ಕು ತಾಂಟರೆ ಕೈ ಮುಟ್ಟರೆ ಅಂದಾಜು ಮಲ್ಪುವೇರು. ವಸಂತಿಗ್ ಒಂದು ಮಾತ ಅಂದಾಜಿ ಆಪುಂಡು. ಆಂಡ ಏರಿಡ ಪನ್ಪುನಿ ಅಪ್ಪೈಚಿ ಅಮ್ಮೆ ಇತ್ತುದಲ ಇಚ್ಚಾಂದಿ ಲೆಕ್ಕ ಉಲ ಉಲೈಡೆ ಕರಗೊಂದುಲಲು. ಆಣಿ ಒಂಜಿ ದಿನ ಪಣೆಟ್ಟು ನೀರೊಯ್ಪೆರೆ ಬಲ್ಲು ಪತ್ನಗ ಬೊಕ್ಕೊಂಜಿ ಬಲ್ಲಡು ಉಮೇಸೆ ಪತ್ತುವೆ. ವಸಂತಿನ ಮುಟ್ಟ ಮುಟ್ಟ ಬರ್ಪೆ. ವಸಂತಿ ಕೂಪಡು ದಾನೆ ಸಮ ಬಲ್ಲು ಪತ್ತರಾಪುಜಾಂದು ಗಟ್ಟಿಡು ಪಂಡಲೆಂದು ಬಲ್ಲುದ ಮಿತ್ತುದ ಬಲನೆ ಬುಡಿಯೆ. ತೋರಿಕೆಗೆ ಬಲ್ಲು ಪತದು ಪೂರ ಧನಿಕೆ ವಸಂತಿಗೆ ಪೂರು ಲೆಕ್ಕ ಮಲ್ತೆ. ನೀರೊಯ್ತದು ಸೋತು ಸುಣ್ಣಾಯಿನ ವಸಂತಿನ ಜುಟ್ಟುಡು ಪತದು ನಿನನು ಯಾನು ಬುಡಯಂದು ಪಂಡೆ. ವಸಂತಿಗೆ ಪುಕ್ಕು ಪುಕ್ಕು ಸುರಾಂಡ್. ಆನಿದ ದಿನ ಅಂಚ ಪೋಂಡ ಮನಧಾನಿ ಪುಲ್ಯಕ್ಕಲೊಕ್ಕು ವಸಂತಿ ಕೈಕಂಜಿಗ್ ಅರ್ಕಂಜಿ ದಿನಗ ರಮೇಶೆ ಹಿದೆಕ್ ಮೆಲ್ಲ ಬತದು ವಸಂತಿನ ಪಿರವುಡೆ ತರ್ಕದು ಬತ್ತುವೆ. ವಸಂತಿ ಕೈಟಿತ್ತಿನ ಅರ್ಕಂಜಿನಿ ಆಯನ ಮೇಲ್ಗ್ ತೇತದು ಬೊಬ್ಬೆ ಪಾಡೊಂದು ಕಿದೆರ್ದು ಪಿದೈ ಪಾರು ಬತ್ತಲು. ಆತನಗ ಗೋಪಿ ಎಡೆ ಬತ್ತಲು. ವಸಂತಿ ತುಕ್ಕಿ ತುಕ್ಕಿದು ಮಾಮಿ ಮೊಕಲು ತೂಲೆ ಎಂಕ್ ಬಗಲೆ ಕೊರ್ಪು ನಿಂದು ಪನ್ನಗ ಗೋಪಿ ಯಾವುದೇ ಯಾವುದೇ ಸೋಗಲೆ ಅಕ್ಕಲು ಮುಟ್ಟುಂಡ ತಾನೆ ಅಕ್ಕಲೆಗ್ ನಿನ್ನನ್ನು ಮುಟ್ಟುನ ಹಕ್ಕೊಂಡು ಈ ಅಕ್ಕಲ್ನ ತಮ್ಮಲೆ ಮಗಲು ಹಕ್ಕದ ಮೈತಿದಿ ಪನ್ನಗ ವಸಂತಿಗ್ ತಿಡಿಲಾಕಿಲಕ್ಕಾಂಡ. ನೇನುಕೇಂದು ಉಮೇಸಗಲ ರಮೇಸಗಲ ಸಲಿಗೆ ಕೊರ್ಲಕ್ಕಾಂಡ. ವಸಂತಿ ಇಸೆಯ ಅಮ್ಮೆರಡ ಪಂಡಲು. ಆಯಿ ಒಂಜಿ ನಮೂನೆ ಗೋಡೆದಲಕ್ಕ ಪಂದಂದೆ ಉಂತಿಯೇ. ಸೀನೆ ಇತ್ತೆ ಉರಿ ಒಯ್ಯಪ್ರದೊಲೈ ಪುಗ್ಗುನಗ ಅಪ್ಪೆನನೇ ನೆಂಪು. ಪುಗೆಲ್ಡ್ ಬಲೆ ಪಾಡೊಂದು ಸೊಂಟಗೊಂಜಿ ಕಲ್ಲಿ ಕಟ್ಟೊಂದು ಬೀಪೆರೆ ಪೂಪುನನೇ ಒಂಜಿ ಬೇಲೆ ಆಂಡ್. ಮೀನು ತಿಕ್ಕಡು ತಿಕ್ಕಂದ ಉಪ್ಪಡು ಆಯಿ ಸೆರತ ಮಡಿಪುಡಿ ಪೊರ್ತುದೆತ್ತೊಂದುಲ್ಲೆ. ಲೀಲ ತೀರಿನ ಸುದ್ದಿ ಸಿಸಿಲಿ ಬಾಯಿಗ್ ಏರಾ ಪಂಡಿರು. ಬಾಯಿಗ್ ದುಂಬೆ ಜೂಕುಲು ಪಂಡಿತ್ತೇರು. ಅಮ್ಮೆ ಲೀಲಗ್ ಉಪದ್ರ ಕೊರ್ನೇನು. ಬಾಯಿನ ಮನಸ್ಸು ಕೊತ್ಯೊಂದೇ ಇತ್ತಂಡು. ಲೀಲ ಸೈತಿನ ಸುದ್ದಿಗೆಂದು ಕೋಪ ಬೇಜಾರು ಒಟ್ಟಿಗೆ ದುರುದುರೂಂದು ಇಲ್ಲಡೆ ಪೋಯಿನಾಲು ಪೊರ್ಬುಗು ಸಮಾನೆರಿಯಲು. ಎನ್ನ ತಂಗಡಿಲ ಕಾಂತಿ ಲೀಲನ ಮೇಲ್ಗ್ ಕೈ ಪಾಡಿಯರೆ ತುಯರತ್ತ ಇರೆಗ್ ಬರ್ಕತ್ತು ತಿಕ್ಕಂದು ಪಂಡದು ಸಾಪಿಯಲು. ಲೀಲನು ಎನ್ನಿದು ಕಣನೀರು ದೆತ್ತಲು. ಅಲೆನ ಕಣನೀರು ತುದು ಪೊರುಪುಲೆನ ಮನಸ್ಸುಲ ಕರಗಂಡ. ಅಂದು ಯಾನು ತಪ್ಪು ಮಲ್ತೆ ಎನ್ನಿರ್ದಾದೆ ಆಲ ಸೈತಲು. ಅಯ್ಯೋ ಜೀಸಸ್ ಎಂಕ ಮಾಪು ಕೊರ್ಲೆ ಪಂದು ಬೇಜಾರು ಮಲ್ತೊಲ್ವೆ. ಸಿಸಿಲಿ ಬಾಯಿಲ ಪುರ್ಬುಲ ಒಂತೆ ಅರಿತಾರ ಈ ಪೊದುಕೆ ಕಟ್ಟೊಂದು ಸೀದಾ ಕಣಿಸೀರ್ತಗುಪಿದಾಡಿಯರು. ಅಡೆಪೋದಾನಗ ಲೀಲನ ಪಠನ ಒಯ್ಯಪ್ರದ ಕುಂದಗ್ ನೀಲ್ಪಾತಿನ ತುನಗ ಬಾಯಿ ಅಲ್ಲಿನ ಕಾಸ ಮಿಗ್ತಿನ ಕಳೆಯೊಂದಿಲಕ್ಕ ಅರಿಯೋ ಮುರಿಯೋ ಬುಲಿತಲು. ಸೀನೆಲಾ ಬುಲಿತೆ. ಪುರ್ಬು ಸಮಾಧಾನ ಮಲ್ತೆರು. ಸೀನೆ ಖಜಿಪುದ ಪುಳಿಪುರಿಂಚಿದು ಸರ್ಪತ್ ಮಲ್ತು ಕೊರಿಯೆ. ಐನು ಪರೊಂದು ಸೀನನ ಕೈಟ್ 10 ರೂಪಾಯಿದ ನೋಟುಲಾ ಪತ್ತಾದು ಅಕಲು ಪಿರಪಿದಡಿಯರು. ಸೀನೆ ಕಟ್ಟಪ್ಪುನಿಟ್ಟು ಅಕ್ಲೆನ ತರೆಕೋಡಿ ಮಾಜಿನಂಗೆ ತೂದೆ ಉಂತಿಯೆ. ಕರಿಯಣ್ಣೆ ಸೀನನು ನನ್ನ ಇಂಚನೆ ಬುಡುಂಡ ಆವಂದು. ಈ ಓಡುದ ಭಕ್ಕದ ಬುಲೆತ್ತ ಬೇಲೆ ಮುಗಿದು ಉತ್ತಾರದ ಜಾತ್ರೆಗಾನಗ ಸೀನಗೊಂಜಿ ಪೊಣ್ಣು ತೂದು ಮದ್ಮೆ ಮಲ್ಪೊಡೊಂದು ಅಂದಾಜು ಮಲ್ಪುವೇರು. ಕುഞ്ഞുಮೂಳ್ಯನ ಬುಟ್ಟೊಂಡುಡು ಎನೆಲು ಕೊಯ್ದು ಆಯಿ ಬೆರಿಕೆ ಕರಿಯಜ್ಜೆರ್ನ ಭಕ್ಕದ ಬಿತ್ತು ಪಾಡುನ ಅಟ್ಟಣೆ ಆವೊಂದುಂಡು. ಕರಿಯಣ್ಣನ ಕಡಲ ಬಿನ್ಪಾಟದ ಚವಣೆರ ಮಾತ ಭಾರಿ ಉಮೇದಡು ಅಡೆ ಇಡೆ ಬಲಿತೊಂದುಲ್ಲೆರು. ಐತಪ್ಪಣ್ಣನ ಎರ್ಲಿನ ಕಟದು ಕಂಡ ಪೊಡಿಯಾಂಡು. ನಾನು ನೀರು ತೇಪೆರೆ ಅಮರೆ ತೀದು ತೋಡುಕಲೆ ಬಿತ್ತು ಪಾರಾಯಿ ಪಲಯಿ ಮುಟ್ಟುದು ಮಾತಿರ್ಲ ಬತ್ತಿರು. ನನ ದಿನಾಲ ಸೀನಗೇ ಬೇಲೆ ಪಕ್ಕಿ ತೀರುಡು ನೀರು ತೀಪುಡು ಸೀನೆ ಭಾರಿ ಜಾಗ್ರತೆಡೋಲ್ಲೆ. 5 ದಿನಾನಗ ಕೊಡಿಪು ತೂಜರೆ ಸುರಾಂಡ. ಸೀನಗ್ ಭಾರಿ ಸಂತೋಷ. ಪಾರೊಂದು ಪೋದು ಕರಿಯಣ್ಣಡ ಕೊಡಿಪು ತೋಜುನ ಸಂಗತಿ ಪಂಡೆ. ಕರಿಯಣ್ಣಲ ಕಂಡದಂಚಿ ಬತ್ತಿರು. ಕೊಡಿಪು ತೂದು ಪೋಯರು. ಸೀನೆ ದಿನೊಕ್ಕರ ಕುഞ്ഞುಮೂಳಿರ್ನ ಕೆದುತ ದಂಬೆಡು ನೀರು ಒಡ್ಡಾದು ಭಕ್ಕದ ಬುಲಿನ ತಾಂಕಿ. ಒಂಜಿ ತಿಂಗೊಲಾನಗ ಭಕ್ಕದ ಥೈ ಸೀನರ್ದು ಎತ್ತರ ಬಲತಂಡ. ಒಂಜಿ ದಿನ ಕರಿಯಣ್ಣನ ಪಾಡಿದ ಪುಂಜವು ಆಂಜವು ಮಾತ ಸೇರ್ದು ಭಕ್ಕದ ದೈ ಮೂರ್ದು ಐನು ಕುಂಜು ಮೂಳ್ಯರ್ನ ಪಡುಪುಡು ರಾಸಿ ಪಾಡ್ದು ಐಕ್ ತಾರಿದ ಮಡಲು ಮುಚ್ಚಿದು ಮಲ್ಲ ಮಲ್ಲ ಕಡ್ಪ ಕಲ್ಲು ಉದುದೀದು ಪೋಯರು. ರಡ್ಡು ದಿನ ಕರಿದು ಕುಡ ಬತ್ತದು ಮಡಲು ದಿತ್ತದು ತೂನಗ ದೈಮಾತ ತಪ್ಪು ತಾಲ್ದು ಕೋಲು ಲೆಕ್ಕ ಆತಂಡು. ಐನು ಜವಣೇರ್ ಮಾತ ಕಟ್ಟ ಕಟ್ಟದು ರೈಲ್ದ ಪುಡೆತ್ತ ನೀರ್ದ ಪಾಯಡು ಕುರಿಯರೆ ಪಾಡಿಯರು. 4 ದಿನ ಬುಡ್ದು ಕುಡ ಜವಣೇರ್ ಮಾತ ಸೇರ್ದು ಕುರಿಯರೆ ಪಾಡಿನ ದೈನು ಮಿತ್ತು ಒಯ್ತದು ಕಡ್ಪ ಕಲ್ಲಿಗೆ ದೀದು ಕೊದಂಟಿಡು ಗುದುದು ಐನ ಗಂಜಿ ತೆತ್ತೆರು. ಇತ್ತೆ ದೈ ಪೊರ್ಲುದ ನಾಡ್ದ ರೂಪಾಂಡು. ಮಾತೆರೆಗ್ಲ ಭಾರಿ ಸಂತೋಷ. ಧುಂಬಗಾನಗ ಪೊಸ ಬಲೆ ಆಪುಂಡು ಪನ್ಪಿ ಕುಸಿ. ಬಕ್ಕದ ನಾರ್ನು ಚಾಪೆಡು ಬಲ್ಲು ಕಟ್ಟದು ನುಂಗಾದು ಜಾಗೃತೆಡು ಕಟ್ಟದು ದಿಯೇರು. ಈತಾನಗ ನಿರ್ನಲ ಮುಗಿಯೊಂದು ಬತ್ತಂಡೆ. ಮರಿಯಲದ ಚಡಬುಡುದು ಕಡಲ ಬೆನ್ಪಾಟದ ತುರ್ತು ಸುರು ಆಂಡು. ಇಂಚ ಉಪ್ಪುನಗ ಒಂಜಿ ದಿನ ಬೆನ್ಪಾಟ ಮುಗಿದು ಬಲೆ ಅರ್ಧೆರೆಂದು ಸೀನೆ ಸಂಕಪ್ಪಣ್ಣನ ಕೆದುತಡೆ ಬನ್ನಗ ಆನಿ ಗೋಪಿ ನಾಣು ರಮೇಶೆ ತಪ್ಪು ಕಡ್ಪೆರೆಂದು ಸೇಡಿ ಗುರಿತ ಕಾಡುಗೆ ಪೋಪೇರು. ಉಮೇಶೆ ಕಂಡದ ಪೆರೆ ಪೋಪೆ. ಒರ್ಲದತ್ತದು ಇರುಬುಡಿಯೇ. ವಸಂತಿ ಕಂಡದಡೆ ತಂಜನ ತೆಲಿಪತ್ತೊಂದು ಪೋನಗ ಇರ್ಲು ಪಡ್ಪುಡು ಮೇಯೊಂದುಲ್ಲ. ಅಂಚಿಂಚಿ ತೋದು ಉಮೇಸೆ ತೋಜಂದೆನಗ ಸೀದಾ ಇಲ್ಲಡೆ ಬತ್ತಲ. ಇಲ್ಲದೊಲಯಿ ಪುಗ್ಗುನಗ ದುಂಬೆ ಉಲಯಿ ಪುಗ್ಗುದಿನ ಉಮೇಸೆ ಬಾಕಿಲ್ ಪಾಡ್ದು ವಸಂತಿನ ಕೈನ ಪತ್ತೊಂದು ಅದೆ ತೊಲಯಿ ಒಯ್ತೊಂದು ಪೊಬ್ಬೆ. ವಸಂತಿ ಪೊಬ್ಬೆ ಪಾಡ್ನಗ ಅಲೆನ ಬಾಯಿಗೆ ಕೈನು ಅಮತ್ತು ಪತ್ತುವೆ. ವಸಂತಿ ಪಿಲಿತ್ತ ಬಾಯಿಗೆ ಬೂರಿನ ಉರೆತ್ತಲ ಕಾಯಲು. ಪಿಲಿ ಮುಸುಂಟುಗು ಹೊರೆಂಕಿನ ನೆತ್ತೆರ್ನ ನಕ್ಕೊಂದು ಪಿರ ಪೋವೊಂದುಂಡು. ಉರೆ ಜೀವಪ್ಪ ಪುಣಾಂಡ್. ವಸಂತಿಗೆ ದಾದ ಮಲ್ಪುಡೊಂದು ದಿಕ್ಕು ತೋಜುಜಿ. ದಾದ ಆಂಡಂದು ಅಂದಾಜಿ ಆಪುಜಿ. ಏರಿಡ ಪನಡು ಅಪ್ಪೆದಾಂತಿನ ಮಗಲಾದ ಬದುಕೆರೆ ಬಲ್ಲಿ. ಅಪ್ಪೆ ಇತ್ತು ತುಂಡ ಎಂಕ್ ಈ ಗತಿ ಆತಂದು ದುಕ್ಕಿ ದುಕ್ಕಿದು ಬಿಲಿಪುವಲು. ನನ ಬದುಕದು ದಾದ ಫಲಾಂದು ಎನ್ನಿದು 4 ಕುಂಟು ಪತ್ತೊಂದು ಕುಂಟೆಡ್ದರೆ ಪೋಪು ಲೆಕ್ಕ ಕೆದುತಡೆ ಪೋಯಲು. ಕುಂಟುನು ಕಲ್ಲುಗೆ ಪಾಡ್ದು ಅಂಚಿಂಚಿ ತೂಪಲು. ಏರ್ಲಜ್ಜೆರು. ಒಂದುವೇ ಸರಿಯಾಯಿನ ಪೊರ್ತು. ಸೀದ ಪಣೆತ್ತ ದಡೆತ್ತ ಮಿತ್ತು ಬರ್ತದು ಕಣ್ಣು ಮುಚ್ಚಿದು ಗುಂಡಿಗೆ ಲಾಗಿಯಲು. ಮೀಂದರೆ ತೆರಿನ ವಸಂತಿ ಬುರ್ಚಿ ಪಂಡಲ ತುಲ ಬಂದುಲ್ಲಲು. ಓ ದೇವೆರೆ, ನನಯಂಕ್ ಬದುಕುನ ಆಸೆ ಇಜ್ಜಿ, ಎನನು ಕೊನೊಲೆಂದು ಮನಸ್ಸುಡು ಎನ್ನೊಂದು ಮುರ್ಕೆರೆ ಪೊಣೆಪಲು. ಆಂಡ ಆವೊಂದಿಜ್ಜಿ ಸೋತು ಪೋಯಲು. ಮಿತ್ತು ಬಡ್ತದು ಕಲ್ಲುಡು ಕುಲ್ಲುದು ಜೋರಾದು ಪುಲಿತೊಂದುಲ್ಲಲು. ಆತನಗ ಸೀನೆ ಬಲೆ ಪುಗ್ಗೆಲ್ಡು ಪಾಡೊಂದು ಬಲೆ ಅರ್ದರೆ ಕೆದುತೊಡೆ ಬತ್ತೆ. ಕಲ್ಲುದ ಮಿತ್ತು ಕೊಲ್ಲುದು ಬುಲಿಪುನ ವಸಂತಿನ ತೂದು ದಾನೆ ವಸಂತಿ ಬುಲಿಪುವ ದಾದಾಂಡು ಮೇಯ್ ಪೂರ ಚಂಡಿ ಆತಂಡು ಜಾರ್ದು ಪೂರಿಯನ ತಾತಾಂಡು ಪಣದು ಕೇನ್ನಗ ವಸಂತಿನ ದುಃಖ ನನಲಾತು ಜೋರಾಂಡು. ಸೇನೆ ಅಲೆನ ತರೆ ಪೂಜುವೆ. ವಸಂತಿ ಈ ಇಂಚ ಬುಲ್ತಂಡ ಯಾನು ತಾತಾಂದಿ ಎನ್ನೋಡು ಇಂದ ಇಂಚು ತುಲ ಬುಲಿ ಪೊಡ್ಚಿ ನಿಕ್ ತಾನಾಂಡಂದು ಎರಡಪ್ಪನ ಒಂಜಿ ಪಲಯೇಂದು ಎನ್ನಿದು ಪನು ಪನ್ನಗ ವಸಂತಿ ಕಲ್ಲಿಡ್ದು ಲಕ್ಕದು ಸೀನನು ತರ್ಕ ಪತದು ಜೋರು ಬುಲಿಪುವಲು. ನಿನ್ನಂಚಿನ ಅಣ್ಣೆ ಇತುದುಂಡ ಎಂಕಿನಿ ಈ ಗತಿ ಆತಂದಣ್ಣ. ಸೀನೆ ವಸಂತಿನ ತರೆ ಪೂಜುವೆ. ವಸಂತಿ ತುಕ ಎರಡ ಪನು ದಾದಾಂಡು ಮಾಮಿನೋತೆರ ಇಚ್ಛಿಸಿನಣ್ಣ 6 ನೋತುಂಡ ಯಾನತಾಲ ಪುಲಿಪುನಾಲತ್ತು ಅವು ಎನ್ನ ಹಣೆ ಬರಾಂದು ಎನ್ನಿದೆ. ಆಂಡ ಇತ್ತೆ ಉಮೇಸೆ ಎನ್ನ ಶೀಲದ ಮಿತ್ತು ಕೈ ಪಾಡಿಯೇ ಪಂಡದು ಕುಡಪುಲಿಪೋಲು. ಅಯ್ಯೋ ದೇವರೇ, ಆಯ್ಗ ದಾದ ಮರ್ಲು ಒಂತೆ ಆಲೋಚನೆ ಮಲ್ತದು ದಾ ವಸಂತಿ, ಈತೆ ದಾಲ ಮಣಿಪೊಡ್ಜಿ, ನಿನ್ನ ಅಮ್ಮೆ ನಾನು ಒನ್ನಡ ಪಂಡದು ನಿನ್ನನು ಉಮೇಸಗು ಮದ್ಮೆ ಮಲ್ಪು ಲೆಕ್ಕ ಮಲ್ಪುಗ, ಒಂದಿಕ್ ಬೇತೆ ದಾಲ ಸಾದಿ ತೋಜುಜಿ. ಈ ಸಮಾಧಾನ ಮಲ್ತೋನು ತುಕ ಆ ಕುಂಟುನು ಪಕ್ಕ ಅರ್ಧದು ಪತ್ತೊಂದು ಪೋ, ಎಂಕ್ ಬಲೆ ಅರ್ಧರ ಉಂಡು ಪನ್ಪೆ. ಉಂದೇನಕ್ಕೆಂದು ವಸಂತಿನ ಮನಸ್ಸೊಂತೆ ಅಗ್ರಾಂಡ್ ಬೇಗ ಬೇಗ ಕುಂಟುನು ಅರ್ಧದು ಪತ್ತೊಂದು ಪಿದಡಿಯಲು. ಸೀನಣ್ಣ ಬರ್ಪೆ ಪಣ್ಣದ ಪಿದಡ್ನಗ ಪೊಸ ಕನಕುಲು ಕೊಡಿಪೆರೆ ಸುರುವಾಂಡ್. ಸೀನೆ ಭಯ್ಯಾನಗ ಕಡಲ ಬರಿಕ್ ಬತ್ತಿನ ನಾನುಡ ವಸಂತಿನ ಕತೆ ಪಂಡಿ. ಒಂದೇನೊಂಜಿ ಈರು ಇಲ್ಲಡ ಪಾತಿರ್ದು ಸರಿ ಮಲ್ಪೊಡು, ಇಚ್ಚಿಂಡ ಈರೆ ಮಗಲಿನ ಬಾಳು ಹಾಳಾವು, ಒಯ್ಕಲ ಈರು ನನ ಇಂಚ ಮಣಿಪಂದಕ್ಕುಲ್ಲುಂಡ ಆವಂದು ಪಂಡೆ. ನಾನು ಬಸವಲಕ್ಕ ತರೆ ಆಡಾದು ಸೀದ ಇಲ್ಲಡೆ ಬತ್ತೆ. ನಾನು ತರೆ ಅಡಿಕ ಪಾಡೊಂದು ಬತ್ತಿನಾಯಿ ಸೀದ ಸಮ್ಮಲೆ ಸಂಕಪಣ್ಣನ ಕೈತಡೆ ಪೋಪೆ. ದಾನೆ ನಾನು ಇನಿ ಈ ಮೇಕ್ ನೆಗೆಟಿನಿ ನಿಕ್ಕ ಎನ್ನ ನೆಂಪುಂಡ ನೇಜಿಯಾಪ ಪಾಡುವ ಸುಗ್ಗಿ ನಡ್ಪಾವು ಜನ ಪನೊಂದು ಬಚ್ಚಿರೆನು ಕಾಂಕರ್ತದು ಪಡ್ಯಗ ಉಬ್ಬೇರು. ನಾನು ತರೆ ಕಂತ ಪಾಡೊಂದು ಪೋದು ಚಾವಡಿಡು ಗೋಡೆಗು ಹೊರಗದು ನೆಲಟು ಕೊಲ್ಲುವೆ. ಸಂಕಪ್ಪಣ್ಣೆ ಕುಡತೆಮ್ಮಲೆ ಪೋಯರು, ನಾನು ದಾಲ ಪನುವೇನಾಂತ ನಾನು ಮಣಿಪೂಜೆ. ಇತ್ತೆ ಸಂಕಪ್ಪಣ್ಣಗ್ ಅಂದಾಜಿ ಆಪುಂಡು ದಾದನ ಪನಿಯರೇಂದೇ ಬೈದಿನಿ ಈ ಬುಕ್ಕದಾನೆ ಮಣಿಪೂಜಾ. ಆತನಗ ಸಂಕಪ್ಪಣ್ಣನ ಬೊಡೆದಿ ಪೊಡಿ ಮೂಂಕುಗು ತಲ್ಲೊಂದು ಉಲಗಿಡ್ದು ಪಿದೈ ಬತ್ತೆರು. ನಾನು ಅರೆನ ಮೋಣೆ ತುಯೆ ದಾದನಾ ನಾನು ಮನಸ್ಸುಡು ಕುರಿಯೊಂದುಂಡೊಂದು ಅಂದಾಜಿ ಆಯಿನ ಪರಮೇಶ್ವರಕ್ಕ ಜಾಲಗ ಪೋದು ಬೈತ ಮುಟ್ಟೆಡ್ದು ರಡ್ಡು ಸೋಡಿ ಬೈ ಒಯ್ತೊಂದು ಕಿದೆ ತಂಚಿ ಪೋಯೆರು. ಇತ್ತೆ ನಾನು ತಮ್ಮಲೆನ ಮೋಣೆ ತುದು ಸೀಮೆ ಪಂಡಿನ ಕತೆ ಪಂಡೆ. ಸಂಕಪ್ಪಣ್ಣಗ್ ಇಸಯ ತಿರಿದಾನಗ ಅಡೇಗಿ ಅಸಕ್ಕಾಂಡ್ ಎಂಚಲ ಆಂಡ್ ಎಲ್ಲ ಕಾಂಡೆ ಕೋಪಿಡ ಪಾತಿರ್ಗ ಈತ್ತೆ ಪೂ ಪನ್ಪೆರು. ನಾನು ತರೆ ಕಂತ ಪಾಡೊಂದು ಪಿದಡಿ. ಕಾಂಡೆ ಬೇಗಲಕ್ಕಿನ ಸಂಕಪ್ಪಣ್ಣೆ ಕುಕ್ಕುದ ತಪ್ಪುಡು ಕೂಲಿ ಉರ್ದೊಂದು ಕೆದು ತಂಚಿ ಪೋಪೆರು. ಆತುರ್ತುಗೆ ಕೆದುತೌಲು ರಮೇಸೆ ಉಮೇಸೆ ನಾನು ಪನೆಟ್ಟು ನೀರು ಮಗತದು ಕಂಡಗು ಒಟ್ಟಾ ಬಂದಿದ್ದೇರು. ಸಂಕಪ್ಪಜ್ಜರು ಇತ್ತೆ ಕೂಪಿಡ ಪಾತೆರ್ರ ಎಡ್ಡೆ ಪೊರ್ತೊಂದು ಎನ್ನಿದು ತೋಡುಡೆ ಪರಪುನ ಪಣೆತ್ತ ನೀರಿಡು ಮೋನೆ ದೆಕ್ಕದು ಸೀದ ಗೋಪಿನ ಇಲ್ಲಡೆ ಪೋಪೆರು. ಗೋಪಿ ತೆಲ್ಲವು ಮೈತೊಂದುಲ್ಲಾಲು, ವಸಂತಿ ತಾರದ ಮುದೆಲ್ಡು ಬಾಜನ ದೆಕ್ಕೊಂದುಲ್ಲಾಲು. ತಮ್ಮಲೆ ಬತ್ತಿನ ತೂದು ಗೋಪಿ ಅರೆಗ್ ಕುಲ್ಲರೆ ಮಣೆ ಕೊರ್ಪಲ. ಮಾಮಣ್ಣ ದಾನೆ ಬುಲ್ಪುಲ್ಪುಗೆ ಇಂಚಿ ಬತ್ತರು ಭಲೆ ಕುಲ್ಲುಲೇ ಪನ್ಪಲ. ಉರೈ ಪೋದು ಒಂಜಿ ಬಟ್ಟಲ್ಡು ನಾಲು ತೆಲ್ಲವುಲ ಒಂಜಿ ಪಾಟೆ ಕಣ್ಣ ಚಾಲ ಕಂತು ಕೊರ್ಪಲ. ಸಂಕಪ್ಪಣ್ಣೆ ಚಾಪರೊಂದು ಮೆಲ್ಲ ಪಾತೆರರೆ ಸುರುಮಲ್ಪೇರು. ಗೋಪಿ ನಿನ್ನ ರಡ್ಡು ಜನ ಚವಣೆರು ಚೋಕ್ಲೇನು ಇಂಚೆನೇ ಏತು ದಿನ ಬುಡ್ಪ, ಅಕ್ಕಲಿಗೆ ಈ ಓಡಹಂಡ ಮದ್ಮೆದ ಅಂದಾಜಿ ಮಲ್ಪೊಡತ್ತ ಅಂದು ಮಾಮಣ್ಣ ಈರು ಪಂಡರಂಡ ಆಂಡು ನನ ಪೊಣ್ಣು ತೂಪುನೇ ಭಾರೀ ಕುಸಿಟ್ಟು ಪನ್ಪಲ. ಅಪ್ಪಗ ಸಂಕಪ್ಪಣ್ಣೆ ಪನ್ಪೆರು ರಮೇಶಗೊಂಜಿ ತೂಕ ಉಮೇಸಗು ವಸಂತಿನೇ ಮಲ್ಪುಗ. ನೇನು ಕೆನ್ನಗ ಗೋಪಿ ಬೀಲಧುಂಕಿನ ಉಚ್ಚುದಲಕ್ಕ ಸುಯಿಂಪೆರಸುರು ಮಲ್ತಲು. ದಾನೆ ಮಾಮಣ್ಣ ಆ ಪುಟ್ಟುನಗನೇ ಅಪ್ಪೆನು ಮುಕ್ಕು ತಿಂತಿನಲೇನು ಎನ್ನ ಮಗನ ನಾಲಿಗೆ ಕಟ್ನ ಅಂದಾಜಿಯ ಅವ್ವಾಪುಜಿ ಆ ದರಿದ್ರದಲೆನು ಎನ್ನ ಮಗಕ್ಕೆ ಕಟ್ಟುನದಲ ಬುಡ್ಚಿ. ಇತ್ತೆ ಸಂಕಪ್ಪಣ್ಣಗು ದಾದ ಮಲ್ಪುನಿಂದು ನಾಲಯಿ ಮಗುರುಜಿ. ಉಮೇಸೆ ಮಂತಿನ ಹಾಳು ಬೇಲಿನ ಅಲೆಡೆಂಚ ಪನ್ಪುನಿಂದು ತರಿಕ್ ಪೋವಂದೆ ಅಲ್ತು ಮೆಲ್ಲ ಪಿದಡುವೆರು. ಒಂದೇನು ಮಾತ ತಾರದ ಮುದೆಲ್ಡು ಭಾಜನದೆ ಕೊಂದಿತ್ತಿನ ವಸಂತಿ ಕೇನ್ವಲ ಅಲೆಗೆ ಮನಸ್ಸುಡಿತ್ತಿನ ಒಂಜಿ ಆಸೆದ ಕೊಡಿಲ ಕರಿಂಚಿಲ ಕಾಂಡ. ನೀರು ಮಗಪೆರೆ ಪೂಯಿನ ಕುಲು ಬತ್ತೇರು. Gopi ಮಲ್ಲ ಮುಗ ತುಂಬಿಲಕ್ಕ ಇತ್ತಲ. ನಾಣಗು ಚಾಕೊರ್ನಗ ಮುಣುಮುಣು ಪಾತೆರ್ರೆ ಸುರು ಮಲ್ತಲ. ನಿನ್ನ ಮಗಲೊಂಜಿ ದರಿದ್ರ ಮೂಲುಂಡತ್ತ ಅಲಿನ ಎನ್ನ ಮಗೆ ಉಮೇಶನ ನಾಲಿಗೆ ಕಟ್ಟರೆ ತೂ ಒಂದುಲ್ಲೇರು ಮಾಮಣ್ಣೆ. ಒಂದು ಪೂರ ನಿಖಲ್ನ ಅಮ್ಮೆ ಮಗಲಿನ ಕಿತಾಪತಿಯ ಅವು ಆಪುನ ಬೊಪುನ ಸಂಗತಿ ಅತ್ತು. ನಿಖಲಿಗೆ ಮೂಲು ಉಂತರೆ ಮನಸಿತ್ತಂಡ ಉಂತೊಲಿ ಮಂತಿ ಬೇಲೆಗೆ ಮೂಜಿ ಪೊರ್ತು ಸಮ ನಿಂಗುವರತ್ತ ಯಾವುಜ ಇಜಿಂಡ ಪೋವಲಿ ಪಂಡಲು. ಅಲೆನ ದೊಂಡೆ ಪುಡವನ ಕೆನ್ನಗ ನಾನು ಅಡೇಗಿ ಪೋಡಿದು ಬೊಮ್ಮರಿದು ಪೋಪೆ. ತರೆಕಂತ ಪಾಡೊಂದು ಕೊರ್ನೆನು ತಿಂದು ಲಕ್ಕುವೆ. ಚಾಪರ್ದಾದು ಉಮೇಸೆ ನಾನು ಗೋಪಿ ತಪ್ಪುಗುಪ್ಪಿದಾಡುವೆರು. ರಮೇಶೆ ಕೈ ಕಂಜಿಲೆನು ಒಲೆಮೆ ಪಾಡ್ದು ಎರ್ಲೆನು ಮೇಪೆರೆ ರೈಲ್ದ ಪುಡೆಕ್ ತೇರೊಂದು ಪೋಪೆ. ವಸಂತಿ ಮಧ್ಯಾಹ್ನದ ಅಟಿಲ್ದ ಅಟ್ಟಣೆ ಮಲ್ಪುವಲ. ಅಂಚೆನೆ ಜಾಲ್ಡ್ ಭಾರದಿಕ್ಕೆಲ್ಡ್ ಮಂಡೆಡು ಬೇಯೊಂದಿತ್ತಿನ ಭಾರಣ ತೋಡ್ದು ಜಾಲಡು ನೊಂಗರೆ ಬುಡುಪಾವಲ. ಆತನಗ ಎರ್ಲಿನ ಮೇಪೆರೆ ಪೋತಿನ ರಮೇಶೆ ಇಲ್ಲಡೆ ಬರ್ಪೆ. ವಸಂತೆ ಎಂಕರಡ್ಡು ಗಂಜಿ ತೆಲಿ ಬಲಸು ಪನೊಂದು ಕೈಕಾರು ದೆಕ್ಕೊಂದು ಬೈರಾಸಡು ಮೋನೆ ಒರಸೊಂದು ಉಲೈಪೋಪೆ. ವಸಂತಿ ಉಲೈಪೋದು ತಂಜನ ಬಲಸದು ಐಕರಡ್ಡು ಕಲ್ಲು ಉಪ್ಪು ಪಾಡ್ದು ಉಪ್ಪಿನೀರ್ಡು ಪಾಡ್ದಿನ ಒಂಜಿ ತುಂಡು ರಚ್ಚನ್ಲಾದೆತದು ರಮೇಶನ ಎದುರು ದೀಪಲ. ಆತನಗ ರಮೇಶೆ ಅಲೆನ ಕೈಟ್ ಪತ್ತುವೆ. ನಿಕ್ಕದಾನೆ ಮಲ್ಲಾಯಿ ಯಾನು ಕಣ್ಣಿಗೆ ಪತ್ತುಜ ದಾನೆ ಮೆಗ್ಯನು ಮದುಮೆ ಆಪುನ ಅಂದಾಜಿಡು ಅಜ್ಜೆರಿನ ಪೋದು ಪಾತೆರ್ರೆ ಕಡ್ಪುರ್ವನ ಈ ಎಂಚ ಆಯನ ಆ ಪಾಂದು ತೂಪೆ ಪಣದು ಅಲೆನ ಮಿತ್ತು ಆಯನ ಬೀರನು ತೋಜಾವೆ. ವಸಂತಿಗೆ ಉಮೇಶನ ಕೈಟ್ ಆಯನ ಅನ್ಯಾಯನು ಪನಿಯರೆ ನಾಲೈ ಮಗರ್ಜಿ ಕೂಡ ಇನಿ ರಮೇಶನ ಕೈಟ್ ತನ್ನ ಶೀಲ ಕಳೆಯುಂಡಲು. ರಡ್ಡು ಕಾಮದ ಅಮಲೇರಿನ ರಕ್ಕಸೆರೆ ಕೈಟ್ ಭೂರಿನ ಬಲಧಾಂತಿ ಬಸಳೆದಲ ಕಾಂಡು ವಸಂತಿನ ಅವಸ್ಥೆ ಒಂದು ಇತ್ತೆತ್ತೆ ಮಾಮೂಲ್ಯಾಂಡ್. ಸೀನೆ ಬಲೆ ಅರ್ದರೆ ಬತ್ತಿನ ಬಗ ಕೆಲವು ಸರ್ತಿ ಸೀನನ ಕಣ್ಣುಗಳ ಪೂರುಂಡು. ಈ ರಡ್ಡು ಜನ ಆಣುಲೆನ ಮಿತ್ತು ಸೀನಗು ಮಾಮಲ್ಲ ಪಗೆ ಉಡಲ್ಡು ದಿಂಜಿಂಡು. ಮನುಷ್ಯತ್ವ ಧಾಂತಿ ಮುರ್ಗೊಲಕ ತೋಜೊಂದುಲ್ಲೆರು ಅಕ್ಕಲು. ಒಂಜಿ ಅಪ್ಪೆ ಧಾಂತಿ ಪೊಣ್ಣನ ಕಣನೀರ್ದ ಕತೆನ ತೂನಗ ಸೀನಗು ಭಂಜಿ ಪುತ್ತಂಡು. ಆಂಡ ದಾಲ ಮಲ್ಪುಲೆಕ್ಕೈಚಿ. ಆನಿ ಊರುಡು ಭಾರೀ ಗೌಜಿ ವರ್ಷಗೊರ ಮಠತಾಯನ ಪಂಡ ದುಂಬುದ ಮಠತ ಒಕ್ಕಿಲ್ದಕ್ಲೆಗ್ ಮಲ್ಲ ಜಾತ್ರೆ. ದುಂಬು ನಾನಿಯೇ ಇಲ್ಲಗೊಂಜಿ ಆಳು ಗುಜ್ಜೆ ಕೊಚ್ಚರೆ ಮಠಕ್ಕೆ ಪೋಪೇರೆ. ದುಂಬಿನಾನಿ ಕತ್ತಲೆಗ್ ಗುಜ್ಜೆ ಕೊಚ್ಚಿದು ಪುಲ್ಯಕ್ಕಲಾನಗ ಮಠತ ದೇವೆರೆ ಕೆದುತ ನೀರಾಜಾವುನಿ ಕೆಸರು ದೆಪ್ಪುನಿ ಒಂದು ಊರುದಕ್ಲೆಗ್ ಒಂಜಿ ಭಾರಿ ಸಂತೋಷದ ಬೇಲೆ. ವರ್ಷಗೊರ ದೇವೆರೆ ಕೆರೆನು ನಿರ್ಮಲ ಮಲ್ಪಡು. ರಾತ್ರೆ ದೇವೆರೆಗ್ ಕೆರೆತ ನಡುಟುಪ್ಪುನ ಪೀಟಡು ಪೂಜೆ ಆಪುನ ಪೊರ್ಲುನು ಕಣನಿಲ್ಕೆ ತೂಡು ಪನ್ಪಿನ ಅಂಗಲಪ್ಪಡು ಮಾತ ಇಲ್ಲದಕುಲ್ಲ ಕೈ ಸೇರುವೆರೆ. ಆನಿ ರಮೇಶೆ ಉಮೇಶೆಲ ಕೆರೆಕ್ ಬೇಲೆಗೆ ಪೋತೇರು. ಬಯ್ಯಾನಕ ಕೊರಗಜ್ಜರೆ ತಾಲಿಂಬುದ ಕೂಟದ ಕಲ್ನ ತಾಲಿಂಬುದ ದಿಪ್ಪಣ ಬ್ಯಾಂಡ್ ವಾದ್ಯಡು ಮಟಕ ಪಿದಾಡಂಡ್. ರಮೇಶೆಲ ಉಮೇಶೆಲ ಈ ಕೂಟಡೋಲೆರೆ. ಗೋದೆದ ಗೊಬ್ಬು ತೂತದೊಂದಿ ಬೀಜಾವುನ ಮಾತ ಆ ಒಂದು ಮಠತ ಎದುರುಡು ತಾಲೆಂಬುದ ಮುಗಿತಳ. ನಾಲು ಅಬ್ಬೊಲಿ ತುರಿದು ಮಾಲೆ ಮಲ್ತದು ಒಂಜಿ ಹಣ್ಣು ಕಾಯಿ ಪತ್ತೊಂದು ವಸಂತಿಲ ಮೊಟಕು ಪಿದಡಿಯಲು. ತಾಲೆಂಬು ಮುಗಿತಲಾನಗ ಅಡೆ ಎತ್ತಿನ ವಸಂತಿಗೆ ರಮೇಶಿ ಬೊಕ್ಕ ಉಮೇಶೆಲ ತೌತೆ ತರಿಟ್ಟು ನಾಲಿಡದೀದು ಜೈದಿನ ತೋಜುಂಡು. ತಾಲೆಂಬುದ ಮುಗಿತಳದ ಗೊಬ್ಬು ತೌತೆ ಕಡ್ಪುನ ಬ್ಯಾಂಡ್ ವಾದ್ಯ ಭಾರಿ ಚೋರುಡೆ ಬೊಟ್ಟೊಂದುಲ್ಲೆರೆ. ತ್ಯಾಂಪಣ್ಣೆ ತಲುವರು ಬೀಜ ಬಂದು ವಸಯ ಆಯಿಲಕ್ಕೋ ನಲಿತೊಂದುಲ್ಲೆರೆ. ಇತ್ತೆ ರಮೇಶನ ತರೆತ ಮಿತ್ತು ದೀತಿನ ತೌತೆ ಕಡ್ಪೆರೆ ಅಂದು ತಲವಾರು ದೆರ್ಪುನ ತೂದು ವಸಂತಿ ಮನಸ್ಸುಡೆ ಎನ್ನಿವಲು. ದೇವರೇ ತೌತೆದ ಒಟ್ಟಿಗೆ ಆಯನ ತರೆಲ ಭಾಗ ಅವಡೊಂದು ಆಂಡ ಅಂಚ ಆಪುಜಿ. ಇತ್ತೆ ಉಮೇಶನ ಕೈತಡೆ ಬರ್ಪೇರು ತ್ಯಾಂಪಣ್ಣೆ ಕೂಡ ವಸಂತಿ ದೇವಿರಡ ನಟ್ಟುವಲು. ತೌತೆದೊಟ್ಟಿಗೆ ಉಂಬ್ಯನ ನಾಲಿಲ ತುಂಡಾವಡೊಂದು ಆಂಡ ಅಂಚಲ ಆಪುಜಿ. ಇತ್ತೆ ವಸಂತಿಗೆ ದೇವಿರಡನೆ ಕೋಪ ಬರ್ಪುಂಡು. ಇಂಚಿನ ಪಾಪಿನಕ್ಲೆಲ್ಲ ಉರ್ತುನ್ವರತ್ತ ದೇವೆರೆಂದು ಎನ್ನೆಂದು ಮಠತ ಉಲಯಿಪೋದು ಹಣ್ಣು ಕಾಯಿದೀದು ಕೈ ಮುಗಿವಲು. ದೇವೆರೆ, ಎನ್ನ ಕಷ್ಟ ಈರೆಗೂ ಗೊತ್ತುಂಡು. ಏನನ್ನು ಇಂಚಿನ ಸವಣೆದ ನಡುಟ್ಟು ಬೂರು ಲೆಕ್ಕ ಮಲ್ತರತ್ತ ದೇವೆರೆ, ಒಂದುಲಾ ಈರೆಗು ಪೊರ್ಲುಂದು ತೋಜುಂಡೆ. ಯಾನ ಏರಿಡ ಪನಡು ಅಪ್ಪೆನೆಂಚಲ ದುಂಬೇ ಕೊನೆಯರು ಅಮ್ಮೆ ಒಂಜಿಕ್ಲ ಮಣಿಪಂದಿನ ಸಜ್ಜನೆ ಎಂಕ್ ತಾಯೆ ಈ ಗತಿ ಮಂತರ ದೇವೆರೆ ಪಣದು ಕಣನೀರು ಪಾಡುವಲು. ಕೂಡ ದೇವೆರಡ ಮನಸ್ಸಡೆ ನಟ್ಟನುವಲ. ದೇವೆರೆ, ಇನಿ ಮುಟ್ಟ ವಾ ಪೊಣ್ಣುಲ ಕೇನಂದಿ ಪಾತೆರಣ ಯಾನ ಕೇನೊಂದುಲ್ಲೆ. ದೇವೆರೆ, ಏನನು ಗುಡ್ಡು ಮಲ್ಪುಲೆ, ದೇವೆರೆ ಏನನು ಗುಡ್ಡು ಮಲ್ಪುಲೆ. ಠಣ್ ಠಣ್ ಘಂಟೆದ ಢಂ ಢಂ ಚೆಂಡೆದ ಸೊರಕೆ ನಗ ವರಾನೆ ವಸಂತಿ ಕಣ್ಣು ಬುಲವಲ. ದೇವೆರ್ನ ರಂಗಪೂಜೆ ಒಂದುಂಡು. ಆನಿ ಕಡಲ ಬರಿಟ್ಟು ರಂಪುಣಿ ಬುಡುಪುನ ಅಂದಾಜಿ. ಕರಿಯಣ್ಣನ ರಂಪುಣಿ ಪಂಡ ಊರುಗು ಊರೇ ಸೇರುಂಡು. ಐಟ್ ಅಕುಲು ಮುಕುಲು ಪನ್ಪಿನ ಏದ ಬೇದ ಇಜ್ಜಂದೆ ಒಪ್ಪ ತಪ್ಪಡು ಮಾತಿರ್ಲ ಸೇರೋನ್ವೇರು. ಕರಿಯಣ್ಣನ ಮಲ್ಲಪಂಡು ಇಲ್ಲೆ ಪಂಡದ ಭೂವಿಲೆ ಚವಣೆರ ಒಟ್ಟುಗು ಸಂಕಪ್ಪಣ್ಣೆ, ಕಿಟ್ಟಸಪಲ್ಯರು, ಕಟ್ಟಪ್ಪೊಣಿ ಪಕೀರಣ್ಣೆ, ತೀರ್ಥ ಬೀದಿದ ಹೆಂಕಪ್ಪಣ್ಣೆ, ಕೊರಗಣ್ಣೆ ಪೂರ ಕೈ ಸೇರೋನ್ವೇರು. ಒಟ್ಟಿಗೆ ಅಕ್ಲೆನ ಜೋಕುಲ್ಲ ಪೋಪೆರು. ಐಟ್ ರಮೇಶೆಲ ಉಮೇಶೆಲ ಉಲ್ಲೇರು. ಈ ಸರ್ತಿ ರಂಪುಣಿದ ಪೊಸಬಲೆ ಪೊಸ ಭಕ್ಕಡು ಕರಿಯಣ್ಣನ ಮುಕ್ಕಾಲ್ದಿಗೆಡು ಇರ್ಲು ಪಗೆಲು ಚಾಪೆಡು ಕುಲ್ದು ಮುಡೆಯಿನ ಪೊಸಬಲೆ ಬಲೆ ಸುಮಾರು 50 ಮಾರ್ಪು ಉದ್ದ 5 ಮಾರ್ಪು ಅಗೆಲ. 5 ಅಂಗಿಲದ ಅಂತರಡು ಬಲೆತ್ತ ಮಿತ್ತ ಪುಡೆಕ್ ಚೆಂಡುಕಾಯ್ದ ಬೇರುದ ತಪ್ಪು ಕಟ್ಟದೇರು. ತಿರ್ತ ಬರಿಕ್ ಸೀಸದ ಕಲ್ಲು ಕಟ್ಟದು ಮಿತ್ತು ತಿರ್ತುಗು ಬಲ್ಲು ತುರಿದು ಐತ ಆತರ ಈತರೆಕ್ ಮರತ ನುಗ ನುಗತ್ತ ತಿರ್ತುಗು ಕರ್ಬದ ಕಟ್ಟ ಐತ ತಿನ್ನಗು ಬಲೆತ್ತ ಒಂಜಿ ಬರಿ ಕಡಲ್ದ ನೀರಿಡು ತಾರ್ದು ಅಂತ ಉಂಡು. ನುಗತ್ತ ರಡ್ಡು ತರೆಕ್ಲ ಒಟ್ಟೆ ಕುರೆದು ಬಲೆ ತುರಿತಿನ ಬಲ್ಲನು ಐಕ್ ಕೂಪುವೇರು. ನುಗತ್ತ ರಡ್ಡು ಮರ್ಗಿಲಿಡ್ಲ ಬಲೆತ್ತ ಬಲ್ಲು ಒಂಜಾದು ಸೇರುಂಡು. ಪೊಸ ಬಲೆ ಚಪುಡರೆ ತುಂಬು ಕರಿಯಣ್ಣೆ ಮುಂಡಾಸು ಕಟ್ಟದು ತುಂಬುಂತುದು ದೈವ ದೇವರಿಗೆ ಕೈ ಮುಗಿಯರೆ ಉಂಡು. ಮಾತಿರ್ಲ ಚಾಪೆದ ಬಾಕಿಲ್ಡು ಸೇರ್ತೇರು. ಕರಿಯಣ್ಣನ ಮದಿಪುದ ಪಾತೆರ ಆದು ಅಪ್ಪೆ ಭಗವತಿಗೆ ಅಗೆಲು, ಅರಸುಲೆಗೆ ಮಲ್ಲಿಗೆ, ರಾಮದೇವಿರಿಗೆ ಹಣ್ಣುಕಾಯಿ, ಬಬ್ಬರಿಯಗೆ ಇರತಡ್ಯ, ಕೊರತಿಗೆ ಅಂಬುರ್ತು ಇಂಚ ಕುಲದೇವಿನ ಗ್ರಾಮದೇವಿರನು ಸುಗಿತ್ತದು ತಾರಾಯಿ ತರ್ತದು ಮಾತಿರ್ಲ ಅಡ್ಡಬೂರಿಯರು. ಬಲೆನು ಓಡಗು ದಿಂಜಾಂಡು ಗಟ್ಟಿ ಮುಟ್ಟುದ ಜವಣೆರು ದಂಡಗು ಪುಗಿಲು ಕೊರಿಯರು. ವಾಡ ಸೆರತ್ತ ಮಡಿಪುಡೆ ಕಡಲು ಚಾರಂಡು ರಂಪುಣಿದ ಬಲ್ಲು ಪೊಯ್ಯಡು ಪುಡ್ತೇರು. 4 ಜನ ಐನ ಪತುಂದೇರು. ನುಗನು ಎಂಕಪ್ಪಣ್ಣೆ ಕಡಲುಗು ಚಪುಡಾಯರು. ಮಾತಿರ್ಲ ಸಂತೋಸುಡು ಐಲೇಸ ಪಾಡಿಯರು. ಸೀನೆ ಚುಕ್ಕು ಪತದು ವಾಡದ ಎದುರುಡಲೆ ಆನೆ ಕಲ್ಲುದಲ್ತು ಬಲೆ ಬುಡಿಯರೆ ಸುರುಮಲ್ತೇರು. ಎಡ್ಡೆ ಮೀಂದ ತೆಪ್ಪ ತೋಜೊಂದುಂಡು. ಚವಡೆರು ಮಾತ ಎಡ್ಡೆ ಉಮೇದು ಉಲ್ಲಾಸುಡೊಲ್ಲೆರು. ಬಲೆ ಬುಡೊಂದು ಬುಡೊಂದು ರಂಪುಣಿ ಕುಡೊಂಜಿ ಕೋಡಿ ಪಚ್ಚಿಲೆ ಕಲ್ಲುದಡೆ ಯತ್ನಗ ಮುಗಿಂಡು. ಇತ್ತೆ ಆತರೆತ ನುಘನು ಕಟ್ಟಪ್ಪುಣಿ ಫಕೀರಣ್ಣೆ ಪತ್ತಿಯರು. ವಾಡದ ಮಿತ್ತು ಒಯ್ತೇರು. ಮೀನುಲು ಮಾತ ಬಲೆ ತೊಲಯಿ ಮಲಕ ಮುಗುರೊಂದುಲ್ಲ. ಪತ್ತೈವ ಜನ ರಡ್ಡು ಪಾಲಾದು ರಂಪಣಿದ ಆತರೆ ಈತರೆಟ್ ಸೇಡ್ದು ರಂಪಣಿ ಒಯ್ಪೆರೆ ಕರಿಯಣ್ಣನ ಅನುಕು ಕಾತೊಂದುಲ್ಲೆರು. ಪೊಂಜೊವುನಕ್ಲು ಪುಡೈ ಪತ್ತೊಂದು ಪಾಡಿಡುಕುಲ್ಲೊಂದು ಬಚ್ಚಿರೆ ತಿನೊಂದುಲ್ಲೆರು. ಕರಿಯಣ್ಣೆ ಈತರೆಡ್ದು ಆತರೆ ಮುಟ್ಟ ಒರಪೋಯೆರು. ಅರೆಗ್ ಕಡಲ ಬೆನ್ಪಾಟದ ಪಾಕ ವಸ್ತದ ಅನ್ಪಗ ತರೆಕ್ ಸೊಂದುದಿ ಭೈರಾಸುನರ ಗಿರ್ತ್ ಕುಡ್ತು ತರೆಡ್ತು ಕಡಪ ರಡ್ಡು ಸುತ್ತು ಬೀಜಾದು ನಿರ್ಸಾನಿ ತೂಪಾಯೆರು. ಆತನಗ ರಡ್ಡು ಪುಡೆಟ್ಲ ಜವಣೆರು ಐಲೇಸ ಪಾಡೊಂದು ರಂಪೊಣಿ ಒಯ್ಪೆರೆ ಸುರುಮಲ್ತೆರು. ಒಯ್ತೊಂದು ಬತ್ತಿಲಕಾನೆ ಮೀನುದ ರಾಸಿಯೇ ಕರೆಕ್ ಅಡಿಯೊಂದುಂಡು. ಪೊಂಜೊವುನಕ್ಲು ಪುಡೈ ಪತ್ತೊಂದು ಮುಟ್ಟ ಮುಟ್ಟ ಪರಿಯರೆ ಸುರುಮಲ್ತೆರು. ಪೊಯ್ಯೆಡು ಗುಬ್ಬುನ ಜೋಕುಲು ತಾಟಿ ಬೊಟ್ಟೊಂದು ನಲಿಪೆರೆ ಸುರುಮಲ್ತ. ಬಗೆ ಬಗೆತ ಎಲ್ಯ ಮಲ್ಲ ಮೀನುಲು ಕುರ್ಚಿ, ಕೂಲಿಪಾರೆ, ಮೊನಂಗ್, ನಂಗ್, ಬೂತಾಯಿ, ಬಂಗುಡೆ, ಕಲ್ಲೂರು, ಎರಬೈ, ಸ್ವಾಡಿ, ನೇಮತಿ, ಕೊಂತಿ, ಕಾಂಡೈ, ಕೂಂದೋಲು, ಪಾಂಬೋಲು ಇಂಚ ಎಲ್ಯ ಮೀನಾಂಡ ತೇಡೆ, ಅಂಜಲು, ಬಾಲೆ, ತೊರಕೆ, ಬಲ್ಯಾರು, ಕೊರನು, ಬಾಮೀನು, ವಲೈ ಮೀನು, ಗರ್ಗಸ್ ಮೀನು ಇಂಚ ಮಲ್ಲ ಮೀನುಲು. ಕರಿಯಣ್ಣಗಂತೂ ಭಾರೀ ಸಂತೋಷ. ರಂಪೊಣಿ ಮುಟ್ಟ ಸೇರಂಡು ಬಲೆಟ್ ದಿಂಜಿದಿ ಮೀನು ಪುಡೈಗ್ ದಿಂಜಾ ಬಂದುಲ್ಲೆರು. ಭಾರೀ ತುರ್ತುದ ಬೇಲೆ ಆ ಒಂದು ಪುನಗ ದಂಡು ಪತ್ತೊಂದು ಅಂಚಿಪೋ ಒಂದಿತ್ತಿನ ಸೀನನ ದಂಡದ ಮೂಲೆ ರಮೇಶನ ತರೇಕ್ ಟೈ ಅಂದು ತಾಂಟಂಡು. ರಮೇಶಗ್ ಪಿಸಿರು ಬತ್ತಂಡು. ಸೀನನ ಕೆಪ್ದಂಡೆಗೆ ಒಂಜಿ ಕುಲ್ಲಾಯಿ. ಸೀನೆ ಸಮಾಧಾನಡೇ ಪಂಡೆ, ತೂವಂದೆ ತಾಂಟಿನಿ ರಮೇಶ, ಇದಾಯಿ ಪಿಸಿರು ಮಲ್ಪು ಅಂದು. ಈ ಬೋರ್ಡುಂದೆ ತಾಂಟಾಯಿನಿ, ನಿನ್ನ ಪೂರ ಗೊತ್ತುಂಡು ರಮೇಶಿ ಪಿರಪಂಡೆ. ಐನಕ್ಕೇನಿನ ಸೀನೆ ದಾದಯ್ಯ ನಿಕ್ಕ ಗೊತ್ತು ಪುನಿ, ಇಲ್ಲದ ಪೊಣ್ಣನ ಮಿತ್ತಿ ಕೈ ಪಾಡ್ನ ಹಂಕು ಈ ಪಂಡೆ. ಆತಾನಗ ಲಡೈ ಚೂರು ಚೂರಾದು ಉಡ್ಡಪ್ಪತ್ತಾಂಡ್. ಉಮೇಸೆಲ ಬತ್ತೆ ಪಲಯನ ಕಡೆಕ್. ರಂಪುಣಿದ ಮೀನು ಸೆರೆತ್ತ ಮಡಿಪುಡಿ ಪಾಕಿಯಾಂಡ್. ಲಡೈ ಬುಡ್ಪಾಯರೆ ರಡ್ಡು ಕರೆತಕುಲ್ಲ ಒಟ್ಟಿಗೆ ಆಯರು. ರಮೇಶನ್ಲ ಉಮೇಶನ್ಲ ಸಂಕಪ್ಪಣ್ಣೆ ಜೋರು ಮಂತದು ಲೆತೊಂದು ಪೋಯರು. ಒಯ್ಕಲ ಬಲೆ ಅರ್ದರೆ ಕೆದುಕು ಭರ್ಪತ್ತ ಅಪ್ಪಗ ತೂಪಾನಿ ನಾನು ಪಂಡೇರು. ಇಂಚ ಒಂಜಿ ಅಪ್ಪೆ ಜೋಕುಲೆಲ ಕೈತಿನ ಆ ಊರುದ ಮಂದೆದ ಮನಸ್ಸುಗು ಪುಳಿ ಪುಂಟಿಲ ಕಾಂಡ. ಆನಿ ವಸಂತಿ ಉಮೇಶನ ಕೈಡ್ದು ತಪ್ಪಾದು ಇಲ್ಲ ಬಿರ್ತಲಿಯಾದು ಕೆದುತಡೆ ಪಾರು ಬರ್ಪಲು. ಅವಲು ಸೀನೆ ಬಲೆ ಅರ್ದೊಂದುಲ್ಲೆ. ಸೇಂಕೊಂದು ಬತ್ತಿನ ವಸಂತಿನ ತೂದು ತಾದ ವಸಂತಿ ತಾದಾಂಡು. ಸೇನಣ್ಣ ಉಮೇಶನ ಕೈಡ್ದು ತಪ್ಪಾದು ಬತ್ತೆ ಎನ್ನಲಾ ಒಂಜಿ ಬದ್ಕೆ ಒಂದು ಯಾನು ವಾಜಲ್ ಮಡಮಲ್ತಿನ ಪಾಪತ್ತುದ ಕರ್ಮ ಅರ್ಧೊಂದುಲ್ಲೆ ಪಣ್ಣದು ಪುಲಿಪುವಲು. ಸಂತಿ ಪಾಪ ಕರ್ಮ ಪಣ್ಣಂಡ ಆವಂದು ಈ ಧೈರ್ಯ ಮಲ್ತನೊಡು. ಅಕಲು ನನಮಿತ್ತು ಬೇತೆ ಪೊಣ್ಣನ ಮಿತ್ತು ತರದೆತ್ತು ತುಯ್ಯರೆ ಬಲ್ಲಿ ಅಂಚ ಮಲ್ಪೊಡು. ಅವು ಎಂಚಣ್ಣ ಎನ್ನಿರ್ದು ಸಾಧ್ಯನಾ? ದಾನ ಸಾಧ್ಯ ಚಂದೆ. ಅನ್ಯಾಯ ಆನಗ ಐನ ಸೈಸೊಂದು ಕೊಲ್ಲುನ ಮಲ್ಲ ತಪ್ಪು. ಐಕ್ ಎದುರುಂತೊಡು ಪಂಡದು ವಸಂತಿನ ಕೆಬಿಟ್ ದಾದನಾ ಪಂಡೆ. ಇದಾಲ ಪೋಡಿಡ್ಚಿ ಯಾನುಲ್ಲೆ ವಸಂತಿಗೆ ಧೈರ್ಯ ತಿಂಜಾಯ್. ಇತ್ತೆ ವಸಂತಿ ಆಲೋಚನೆ ಮಲ್ಪೆರೆ ಸುರು ಮಲ್ತಲು. ಸೀನೆ ಪನ್ಪುನೆಟ್ಟು ಅರ್ಥ ಉಂಡು. ನನಲ ಯಾನ ಇಂಚೆನೆ ಮೊಕ್ಲೆನ ಬಗಲಿಡು ಇತ್ತಂಡ ಆವಂದು. ಇತ್ತೆ ವಸಂತಿ ಮನಸ್ಸು ಕಟ್ಟಿ ಮಲ್ತೊಂದು ಸೀದಾ ಇಲ್ಲಡೆ ಪೋಯಲು. ಸೀನೆ ಬಲೆ ಅರ್ದರೆ ಸುರು ಮಲ್ತೆ. ತರೆಟ್ ರಂಪುಣಿ ಒಯ್ಪುನಗ ಆಯಿನ ಗಲಾಟೆ ಕೋಪ ನನಲ ಪಿರಿತಿಜಿ. ಈ ರಡ್ಡು ಬಾಸಕೆಟ್ ನಗಲೆಗ್ ದಾದಾಂಡ ಒಂಜಿ ಕಲ್ಪಾವಡೊಂದು ಮನಸ್ಸುಡೆ ಮಸೆ ಹೊಂದಿತ್ತೆ. ವಸಂತಿ ತಿಕ್ಕಂದಿನ ಬೆಂಗಡು ಉಮೇಸೆ ಕೆದುತಡೆ ಬತ್ತೆ. ಓ ನಾಚಿಕೆಟ್ನಾಯ, ಈ ಎಂಚ ಚೆತ್ತಯ ಕೆದುಕು, ಯಾನು ನಿನ್ನ ಕೆದುಕು ಜೈಚಿಂಬೆ ಹಮ್ಕು, ಯಾನು ಸಂಕಪ್ಪಣ್ಣನ ಕೆದುಕು ಜೈದಿನಿ, ಏರ್ಂಬೆ ಕೀರ್ನಾಯಿ. ಆತಾನಗ ಉಮೇಸೆ ಕೆದುಕು ಜತ್ತದು ಸೀನಗ ಪೆಟ್ಟು ಪಾಡುವೆ. ಕೆದುತ್ತ ನೀರಿಡು ಉಡ್ಡಪ್ಪತ್ತ ಸುರುವಾಂಡು. ಸೀನೆ ಉಮೇಸನು ನೀರ್ಗೆ ತಾರ್ದದಿಯೇ. ಆತಾನಗ ಮೊಕ್ಕಲೆನ ಲಡಯಿಕೆಂದು ಗೋಪಿ ಪಾರುಬತ್ತಲು. ಮೂಲು ಎನ್ನ ಮಗನು ಕೆರ್ಪೆ ಏರಾಂಡವರ ಬಲೆ ಎಂದು ಬೊಬ್ಬೆ ಪಾಡಿಯಲು. ಆತಾನಗ ಸಂಕಪ್ಪಣ್ಣೆಲ ಪರಮೇಶ್ವರಕ್ಕ ಅಕ್ಲೆನ ಚೂಕುಲು ಪೂರ ಪಾರ್ಬತ್ತಿರು. ಇಂಚಾಂಡ ಲಡೈ ಬುಡ್ಪಾದು ಸೀನನು ಕಡಲರಿಕ್ ಕಡಪೊರಿಯರು. ಬಯ್ಯಾನಗ ಓಡ ಜಪುಡೆರ ತುಂಬು ಸಂಕಪ್ಪಣ್ಣೆ ಕಡಲರಿಕ್ ಪೋಯರು. ಕರಿಯಣ್ಣನಲೆತ್ತದು ಸೀನನಲ ಉಮೇಸನಲ ಲಡೈದ ಪಗೆಟ್ಟು ಪಂಡೇರು. ಈ ಚೋಕ್ಲೆನು ಇಂಚಿನೆ ಬುಡಿಯರ ಬಲ್ಲಿ ನಮ್ಮ ನಮ್ಮಲೊಯದ ಎಡ್ಡೆಪ್ಪು ಪೊಪ್ಪ ತಪ್ಪ ಹಾಳಾಪುಂಡು. ಸೀನಗು ಪನಿ ಬುದ್ಧಿ ಪಲ್ನೆ ಯಾನ್ಲಾಕ್ಲೆಗ್ ಪನ್ಪೆ ಪಂಡೇರು. ಇಂಚ ಪಾತೆರ್ದು ಕರಿಯಣ್ಣೆಲ ಸಂಕಪ್ಪಣ್ಣೆಲ ಒಟ್ಟಿಗೆ ಬಚ್ಚಿರ ತಿಂದದು ಸಂಕಪ್ಪಣ್ಣೆ ಪಿರಪಿಜಿರಿಯರು. ಇರುವೆರ್ನಲ ಉಡಲು ಉಮಿತ ತೂತ ಲೆಕ್ಕ ಕುಮೆಲರೆ ಶುರುವಾತಂಡು.